ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಲ್ಪ ಮಾಮಲ್ಲ ಕಾರಣಿಕದ ಸತ್ಯ ಚಿತ್ತೋಳು ಕೊನೆ ಬರುವ ತನ್ನ ಕಾರಣಿಕನ ಮೆರೆಪಾವ ಅಂಚಿತ್ತಿನ ಕಾರಣಿಕದ ಪುಣ್ಯ ನೆಲಕ್ಕೆ ಪೋವಡು ಅಲ್ತ ಕಾರಣಿಕದ ಪೊಲಬಲಿನ ತೆರಿಯೋನುಡು ಬಕ್ಕ ಜಗತ್ತಿಗೆ ಪಟ್ಟೋಡು ಪಣಪುನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚುತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ ದೈವಳು ಒಂಜಿ ಗುತ್ತು ಬಾರಿಕೆಗೆ ಬರ್ಪ ನಾನು ರಾಜನ್ ದೈವ ಅವಡು ಬನ್ಪನ ನುಡಿಕೊರ್ಪ ರಾಜನ್ ದೈವ ಅನಗ ಗುತ್ತದ ಇಲ್ಲಲ್ದು ಪತ್ತದಿ ಪಣಕೈ ಬತ್ತದು ಎತ್ತರದ ಗುಡ್ಡೆಡು ಪೋದು ತಾನು ಕೊನೆ ಉರಿದು ಇಡೀ ರಾಜ್ಯನು ಅಪ್ಪೆ ಅದು ತಮ್ಮಲೆ ಆದ ಅನುಗ್ರಹದ ದೃಷ್ಟಿದೆ ಇದು ಕಾತೊಂದು ಬರಪ್ಪ ಅಂಚಿತ್ತಿನ ಕಾರಣಿಕದ ಒಂಜಿ ಕ್ಷೇತ್ರ ಇತ್ತಂದಂಡ ಆ ಕಾರಣಿಕದ ಕ್ಷೇತ್ರ ಒಂಜಾಯಿನ ಕ್ಷೇತ್ರ ಇತ್ತಂದಂಡ ಅವು ಮಾಮಲ್ಲ ಕಾರಣಿಕದ ಉಳ್ಳಾಯನ ಮಾಡ ಇತ್ತಿನಂಚಿತ್ತನ ಅಡಿಟು ಗುಡ್ಡೆ ಇತ್ತಿನಂಚಿತ್ತನ ಮಾಡದಾಡಿ ಗುಡ್ಡೆ ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಪಾಪೆ ಬಂಡಿನ ಪಡೆಯನಂಚಿತ್ತನ ಜುಮಾದಿ ಕೊನೆವೂರಿನಂಚಿತ್ತನ ತಾನ ಬಲೆ ಈ ಪುಣ್ಯಕ್ಷೇತ್ರಕ್ಕೆ ಪೋಕ ಮುಲ್ತ ಕಾರಣಿಕನು ತೆರೆಕ ಮುಲ್ತ ಯಜಮಾನರಿಡ ಪಾತ್ರೆಗತೆ ಮಲ್ತಂದ ಮಾಮಲ್ಲ ಕಾರಣಿಕದ ಮಾಡದಾಡಿ ಗುಡ್ಡದ ಒರಿವುಳ್ಳಾಯೆ ಮಾಮಲ್ಲ ಕಾರಣಿಕದ ಜುಮಾದಿ ಬಂಟೆ ಮೂಲ ಮೈಸಂದಾಯೆ ಐವೇರು ಕಾರಣಿಕರನ್ನ ಪುಣ್ಯ ಸಾನ್ನಿಧ್ಯ ಒಂದು ಈ ಆಡಳಿತ ಪಣಪುನವು ಅವು ಬಯಕದ ತಿಕ್ಕುನವತ್ತು ಅವು ಯೋಗ ಬಕ ಯೋಗ್ಯತೆ ಇಂಚಿತ್ತಿನ ಪುಣ್ಯಕ್ಷೇತ್ರ ಪಂಡ ಭಾರಿ ಪಿರಾಕದ ಈ ಸಾನ್ನಿಧ್ಯ ಒಂದು ರಾಜನ್ ದೈವಾದ ಮೇರೆ ಪುನಃ ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಪಾಪೆ ಬಂಡಿನ ಪಡೆಯನಂಚಿತ್ತನ ಮಾಮಲ್ಲ ಕಾರಣಿಕದ ಜುಮಾದಿ ಬಂಟೆ ಒರಿವುಳ್ಳಾಯನ ಸಾನ್ನಿಧ್ಯ ಮುಲ್ತ ಪ್ರಸ್ತುತ ಆಡಳಿತ ಯಜಮಾನಿ ಏರಂದುಕೆಂಡ ಆಡಳಿತ ಮುಕ್ತೇಸರ ಏರಿಕೆಂಡ KS ಹೆಗಡೆ ಆಸ್ಪತ್ರೆದ ತೀವ್ರ ನಿಗಾ ಘಟಕದ ಮುಖ್ಯಸ್ಥರು ನಮ್ಮ ಗೌರವಾನ್ವಿತ ನರೇಶ್ ರೈಕಳು ಆರು ಪ್ರಸ್ತುತ ಹಿರಿಯಾಕ್ಲಿಡ್ದು ಆರು ನೆನಪಂದೆ ಬತ್ತನಂಚಿತ್ತನ ಯಜಮಾನಿಗೆ ಗೌರವಾನ್ವಿತ ನರೇಶ್ ರೈಕಲ್ಡ ಈ ಕ್ಷೇತ್ರದ ಬಗೆಟ್ಟು ಪಾತ್ರಕತೆ ಮಲ್ಪಗ ನರೇಶ್ ರೈಕಲೆ ಸುಲ್ಮೆತ್ತು ಈ ಕ್ಷೇತ್ರದ ಬಗೆಟ್ಟು ನಮ್ಮ ತಿಳಿದು ಸಾಧಾರಣ ಒಂಜಿ 100 ವರ್ಷ ಒಂಜಿ ಪಿರಾಕದ ಕ್ಷೇತ್ರ ಅಂದ ಪನ್ಪೇರು ಒಂದು ಎಂಕುಲು ಎನ್ನ ಅಪ್ಪೆ ಅಮ್ಮೇರು ಪೂರ ಎಂಕುಲು ಕಾಸರಗೋಡು ಆಪು ಡೇಟ್ ಇತ್ತನಾಕುಲು ಎನ್ನ ಅಜ್ಜಿಯರು ಮಗಂದಡಿತಾರೆ ಅಲ್ಪ ಎಂಕ್ಲಿಗೆ ಎಲ್ಲಿಡ್ದಿಂಚಲ್ಲ ಪುಟ್ಟು ಬಲ್ಲಿತ ನೀ ಪಂಜಂದಾಯೆಲ್ಲ ಕೊರಗಜ್ಜನ ಕೋಲನ್ನ ತೂತು ಐನೇ ಬುಲೈನಾಕ್ಲು ದಯವಿಟ್ಟು ಮೂಲೆ ಎಂಕಲ್ನ ಎನ್ನ ಅಪ್ಪನ ತಮ್ಮಲೆ ಚಂದ್ರರಾಜ್ ಶೆಟ್ರು ಕೊಡೆತೂರು ಗುತ್ತದ ಕೊಡೆತೂರು ರಾಮನ್ ಶೆಟ್ರನ ಜೋಕ್ಲಿಗೆ ಅವು ಪಂಡ ಕಟೀಲ್ ಕ್ಷೇತ್ರದ ಮುಕ್ತೇಶ್ವರ ಆದಿತ್ತನ 1884 1920 ಆ ತೀರ್ನಡೆ ಮುಟ್ಟ ಆರು ಮುಕ್ತೇಶ್ವರ ಆದಿತ್ತೇರಿಗೆ ಆ ಸಮಯಡ್ ಆರ್ನ ಮೂಜಿ ಆಂಜೋಕ್ ಲೈಟು ಮಲ್ಲಾರು ದೆಪ್ಪಣಿ ಗುತ್ತು ಚಂದ್ರರಾಜ್ ಶೆಟ್ರು ಬಾರಿ ಕಾರ್ಬಾರ್ದಾರು ಆರು ನೆಂತ ಸಂಪೂರ್ಣ ವ್ಯವಸ್ಥೆಯನ್ನು ತೂವೊಂದಿತ್ತೀನಿ ಒಕ್ಕ ಎಂಕ್ಲಿಗೆ ಕುಟುಂಬದಕ್ಲೆ ಮಸ್ತ್ ಪನೊಂದಿಜ್ಜಾಂಡ್ ಗೊತ್ತಿರಲ ಇಜ್ಜಾಂಡ್ ಆರೇ ಮನ್ಪ ಒಂದಿತ್ತೇರತ್ತಿ ಅಂಚ ಎಂಕ್ ತೆರಿನ ಮಟ್ಟಡು ಎಂಕ್ಲಿಗೆ 1988 ಅರಿಗೆ ಜೋಕ್ಲಿಜ್ಜಾಂಡ್ ಅಂಚ ಅದು ನಗರೇ ಬಕ್ಕ ಇಲ್ಲು ಆಲ್ಮೋಸ್ಟ್ ಬೂರ್ನ ಸ್ಥಿತಿಗೆ ಬತ್ತದು ಮುಂತುಂಡು ಅಪಗಾರಿಗೆ ಒಂಜಿ ಉಲ್ಲ ಹಿಡಿದು ಪೋಡಿಗೆ ಸುರುವಾಣ ನನ್ನ ದಾದ ಮನ್ಪುನಿ ಅಂಚೆ ಎನ್ನ ದೊಡ್ಡ ಶಾಂಭಾವಿ ದಿಪ್ಪಣಿ ಗೊತ್ತು ಶಾಂಭಾವಿ ರೈ ಅರ್ನ ಮಿಗಿದಿ ಲಲಿತ ಶೆಟ್ಟಿ ಅಕ್ಲಿಯನ್ಲೆ ಎತ್ತದು ನನ್ನ ನಿಕುಲು ತೂವನ್ಲೆ ಈ ಇಲ್ಲುನೊಂದು ಪಂಡದು ಐನು ಕೊರ್ಪಾಯಿನಿ ಅಕ್ಲಿಗೆ ಕೊರಿಯರು ಅಂಚೆ 88 ಎಂಕ್ಲು ಸರಿ ಸಂಪರ್ಕವತ್ತೀನಿ 1988 89ಗೆ ನಾನು ಸುರು ಈ ಮುಲ್ತನೇ ಮಗ ಬರ್ತೀನಿ ಹಾಂ ಆ ಟೈಮ್ ಬಂದಾಗ ಅವೇ ಮಾಡುದ ಇತ್ತಂಡು ಪಕ್ಕ ತಿರ್ತು ಮಸ್ತ್ ತಿರ್ತಿತ್ತಂಡು ಜುಮಾದಿನ ಮಂಡ ಒಂಜಿ ಮತ್ತು ಸ್ಟೆಪ್ ತಿರ್ತಿತ್ತು ನಾವು ಆ ಟೈಮ್ ಅವು ಐಕು ದುಂಬುಗೆ ಮುಳಿ ಇತ್ತಂಡು ಈಗ ಹಾಂ ಸಾಧಾರಣ 1916 20 ಉಲಾಯಿ ದೆಪ್ಪುಣಿ ಉತ್ತಲ ಮುಳಿತಾನೆ ಆದಿತ್ತಂಡು ಅಂಚೆ ದೆಪ್ಪುಣಿ ಉತ್ತದ ಕುಟುಂಬದ ಕುಲತ್ತು ಪೊದ್ದೆ ಬತ್ತದು ಇಲ್ಲಿನ ರಿನೋವೇಷನ್ ಮಂತದ್ದು ಆ ರಿನೋವೇಷನ್ ದೆಪ್ಪುಣಿದ ಗುಟ್ಟು ಆನಾಗ ಎಂಚಾಯ್ತು ಇನ್ನಿಲ್ಲ ಅವ್ರನ್ನ ಫೋಟೋ ಉಂಡು ಅಲ್ಪಾನಿ ರಾಮನ್ ಶೆಟ್ರನ್ನ ಅವ್ರನ್ನ ಒಂದು ಗೋರಿ ಕಟೀಲ್ಡುಂಡಿಗೆ ಇತ್ತು ಅಂದ ಹೌದು ಪಂಡಾರು ಇತ್ತೆಲ್ಲ ಮೂಜಿ ಆಟ ದೆಪ್ಪುಣಿ ಕುಂಡು ಆಟದ ಖಂಡ ಅಲ್ಲ ದೆಪ್ಪುಣಿದು ಇಲ್ಲದಿದ್ರು ಆಟದ ಖಂಡ ಅಂದು ಅಂಚೆ ಮೂಜಿ ಆಟ ಆ ಒಂದು ಇತ್ತನ ಜಾಗ ತೈಟು ಒಂಜಿ ಆಟನ ರಾಮನ್ ಶೆಟ್ರನ್ನ ಎಲ್ಲಿಯ ಮಗನ ಮಗಿದೆ ನಮ್ಮ ಬೇರೆ ರಾಮನ್ ಶೆಟ್ರು ಆ ರೀತಿ ಬೊಂದೇಳು ಗೊಬ್ಬ ಒಂದು ಇಲ್ಲೇರು ಒಂದು 10 ವರ್ಷ ಕರಿಂಡು ದುಂಬು ಮೂಜಿ ಆಟಲ್ಲ ದೆಪ್ಪುಂಟಾವಂತ ಇದಕ್ಕೆ ಮೂಜಿ ಆಣಲ್ಲ ಬೇತೆ ಬೇತೆ ಕಡೆಗೆ ಹೋದು ಇಲ್ಲಿ ಕಟ್ಟದು ಈ ಥರ ಕಂಟಿನ್ಯೂ ಅಂತಂದು ಅಂತ ಅಂಚೆ
ಆ ಟೈಮಡ್ ಮುಳಿತೇನು 6 ರಿನೋವೇಷನ್ ಮಂತದ ನಿಗೆ ಎಂದು ಮಾತು ಒಡಿಲು ಪಾಡ್ದು ಬಾರಿ ಐತೊಟ್ಟಿಗೆ ಐಕ್ ಒಂಜಿ ಒಂದು ಪಂಡ ರುಜುವಾತ್ ಪಂಡ ತಿರ್ತುಪ್ಪುನ ಬಂಡಿಲ್ಲ ಆ ಬಂಡಿಲ್ಲ ಬಾರಿ ಪೊರ್ಲುದ ಬಂಡಿ ಬಾಲಿ ಕಲಾಕೃತಿ ಕೇರಳದಕ್ಲಿನ ತರ್ಪದು ಮಂತೇನು ಮಲ್ಲ ಬಂಡಿಲ್ಲ ಉಂಡವಲ್ಲ ಅವಿತ ತುಯರ್ತಿ ಅಂಚೆ 1920 ರಿನೋವೇಷನ್ ಆಂಡ್ ಐದು ಬೊಕ್ಕ 1985 ಬೇರೆ ಚಂದ್ರ ಸಜ್ಜಿಯರ್ನ ಮುತ್ತುವರ್ಗಿಡು ಒಂಜಿ ಮೂಲೊಂಜಿ ಬ್ರಹ್ಮ ಕಲಶದ ನಮ್ಮನೆ ಆತನಿಗೆ ರಿನೋವೇಷನ್ ಮಲ್ಲ ರಿನೋವೇಷನ್ ಆದಪ್ಪ ಅಂತ ಸರೀತ ರಿನೋವೇಷನ್ ಆಗಿ 2007 ಎನ್ನ ಎಲ್ಲಿಯ ಪ್ರಕಾಶ್ ರೈಂದು ಯಾರು ಗೌರ್ಮೆಂಟ್ ಕಾಲೇಜಿದ ಹಿಂಗ ಅದು ಇತ್ತನಾರು ಆಲ್ ಕಾಲೇಜ್ ಪ್ರೆಸಿಡೆಂಟ್ ಪುರ ಅದು ಭಾರಿ ಧಾರ್ಮಿಕ ಕಾರ್ಯಕ್ರಮ ಮತ್ತು ಇತ್ತನ ಅಂದ ಖಂಡಿತ ಅವೇ ಅಂಚ ಅದು ಆರೇ ಮಂತೊಂದಿತ್ತೀರ ಅಂಚ ಅದು ಆರ್ನ ಬೆರಿಯೇ ಅನಿತ್ತೀನಿ ಮಂಡ ಎಂಕ್ ಜವಾಬ್ದಾರಿ ಬಿಟ್ಟು ಚಾರಿ ಒಂಜಿ ಪೊರ್ಲು ತೂವನಂಡು ಪಾಡು ಅಂಡ ಅಕಾಲಿಕ ಮರಣ 2018 ಏರ್ಲ ದೆತೊಂದು ನಕಲು ಇಜ್ಜೇರು ಆಯ್ತು ನೆತ್ತ ಜವಾಬ್ದಾರಿ ಅಂಡ ಇಲ್ಲದ ಸಂಪೂರ್ಣ ಇಲ್ಲು ಲಕ್ಕದು ಉಂಟು ನಮ್ಮ ಮೈನಾರ ಐನು ಫಂಡದ್ದು ಆರು ಐನು ಕಂಪ್ಲೀಟ್ ಐತೆ ಮುತುವರ್ಜಿ ದೆತೊಂದು ಇಲ್ಲು ಸಂಪೂರ್ಣ ಲಕ್ಕದು ಉಂಟು ಮಸ್ತ್ ಅಲ್ಪ ಆಯರ ಉಂಡು ತಿಂಗಳು ಸಂಕ್ರಾಂತಿ ಮೈಯರು ಬತ್ತದೇ ಅವಳು ನಂಗೆ ವಿಶೇಷ ಹೊರಂಗಿ ಬೇಲ್ದ ವಿಷ್ಣುಮೂರ್ತಿ ದೇವರನ್ನ ಪೂಪೂಜೆ ಅನ್ಕೊಂಡು ಮಯ್ಯೇರು ಇತ್ತು ಪ್ರಸಿದ್ಧ ಅಂದ ನಾರಾಯಣ ಮಯ್ಯೇರು ಇಡೇಗಲ ಅವು ಮಯ್ಯೇರು ಕುಲ್ಲುನ ಜಾಗ ಅಲ್ಪ ಕುಲ್ಲುನ ಕಟ್ಟೆ ಅಂದ ಅಲ್ಪ ಅಲ್ಲ ಅಂಚೆನೆ ಇಂಚಿನ ನಂಗೆ ಸಂಕ್ರಾಂತಿ ಕರ್ಕೊಂಡೆಲ್ಲ ಮಯ್ಯೇರೇ ಬರ್ತದೆ ಅವಳು ಜುಮಾದಿ ಬಂಟನ ಆಭರಣ ನಮ್ಮ ದಿಪ್ಪುಣಿಡು ಉಪ್ಪುಣಿ ಬಾಲ್ವಣ್ಣ ಒಂದು ನೆತ್ತ ಉಳ್ಳಾಯನ ಒಂದು ಇಂಚಿನ ಮಂತೀರು ಬಾಲ್ ಭಂಡಾರ ಸೂರ್ಯ ಅವು ಮೂಲು ಗದ್ದೆ ಬೀಡುಡು ಇತ್ತನಿಗೆ 1974 ಅಂದು ಬತ್ತನತಿ ಒಂಜಿ ಮಲ್ಲ ಬೊಲ್ಲ ಬತ್ತದ ಆ ಗದ್ದೆ ಒಂದು ಆಂಡು ಬೂರ್ನಿಗೆ ಅಂಚ ಆಯನ ನಮ್ಮ ಉಳ್ಳ ಆಯನ ಆಯುಧ ಇನ್ನು ಕಾಣತ್ತದು ಮೂಲು ಭಂಡಾರದ ಇಲ್ಲ ಅಲ್ಲಿ ಭಂಡಾರದ ಇಲ್ಲ ದಿಯೇರು ಕ್ರಮ ಎಂಚ ಅಂದ ಪಂಡ ದೆಪ್ಪುಣಿ ಹಿಡಿದು ಬಾಲ್ ಭಂಡಾರ ಒಂದು ನಮ್ಮ ಒಂದು ದೈವದ ಒಂದು ಬನ್ನಾಗ ಮೈಯೇರು ಹೋದು ಬಾಲ್ ಅಲ್ಪ ಗರ್ದೆರ್ದು ಬತ್ತದು ನಮ್ಮ ಎರ್ಮೆ ಜಾಲದ ಕೈತ ಕಂಡೋಡು ಒಟ್ಟಿಗೆ ಅದು ಒಟ್ಟಿಗೆಲೆ ತಂದು ಅಂದ ಮೈಯೇರು ಇಂಚಿಗೆ ಮೈಯೇರು ಸುರು ಅಲ್ಪ ದೆತ್ತದು ಕೊರ್ದು ದೈವದ ಬಂಗಾರ್ಲಿಂದ ದೆತ್ತು ಆಭರಣ ದೆತ್ತು ಕೊರ್ದು ಸುರು ಇಡೇ ಬರ್ತದೆ ಗರ್ದೆಗೆ ಬರ್ತದೆ ಅಲ್ಪ ಒಂಜಿ ಒಂದು ಅದು ಒಂಜಿ ಐಕೆ ಧೂಪ ಬರ್ತದೆ ಅಲ್ಪ ಬರ್ತದೆ ಒಟ್ಟಿಗೆ ಬರ್ಪುನ ಕ್ರಮಕ್ಕೆ ಇಂದು ಪುರ್ತ ಕಂತನಾಗ ಬರ್ಪುನಿಗೆ ಅಂಚ ಒಕ್ಕ ನೆಕ್ ಸಂಬಂಧಪಟ್ಟ ಭಂಡಾರದ ಇಲ್ಲ ಅಂತಂದು 7 ಇಲ್ಲುಂಡು ದೆಪ್ಪುಣಿ ಗುತ್ತು ಗರ್ದೆ ಬೊಕ್ಕ ತೋಡ್ಲ ಬೊಟ್ಟಿಕೆರೆ ನಾಯಿಗೇರ್ನ ಇಲ್ಲ ಸಂಕುಪುಂಜೇರ್ನ ಇಲ್ಲ ಪನ್ನಿಮುಗೇರು ಅಂಚೆ 7 ಇಲ್ಲು ಒಂಜಿ ಬೊಕ್ಕ ಮಿಕ್ಕಲು ನಮ್ಮ ಚಾಕೇರಿದಾಗ ಈತು ಜನ ಇತ್ತದ ಮನ್ಪುನಂಚಿತನ ಎಂಕಿತ್ತವು 2018 ಬೊಕ್ಕ ಯಾನಿತ್ತೆ ನಿನ್ನ ಮನ್ಪ ಒಂದು 7 ಇಲ್ಲದಾಕಲು ಅವೇ ಬೊಕ್ಕ ಪನ್ನಿಮುಗೇರ್ ತಕ್ಲು ಅದು ಸಾರಿ ಎರ್ಮೆಜಾಲ್ ಬೊಕ್ಕ ಚಾಕೇರಿದಾಕಲು ಮಾತು ಆನಂದೇನು ಮಾಡಿದೆ ಇನ್ನು ಹುಳ್ಳಯನ ಮೂರ್ತಿನ ಹೌದು ಅಂಚ ಇದುವರ್ಕ ನಮ್ಮ ವರ್ಷಾವಧಿ ಅವೇ ತಿಂಗಳು ಸಂಕ್ರಾಂತಿ ಕರ್ಕೊಂಡು ಮಧ್ಯಾಹ್ನ ಬರ್ತದೆ ಧೂಪ ಬರ್ತದೆ 2 ಸಾನಗಳು ಧೂಪ ಬರ್ತದೆ ಪ್ರಸಾದ ಕೊಟ್ಟು ಇದು ಪೋಪೆ ಅವು ಆಸ್ಪತ್ರೆ ಇತ್ತನಲ್ಲಿ ಯಾಂ ಬರ್ಪೆ ಅಂತ ವರ್ಷಾವಧಿ ನೇಮ ಅಲ್ಲ ನಮ್ಮ ಮೂಜಿ ದಿನ ಆಪನಂಚಿತನ ನೇಮ ಮಾತ ನಮ್ಮ ಚಾಕೇರಿದಾಕಲು 7 ಇಲ್ಲದಾಕಲು ನಮ್ಮ ಮಿಕ್ಲು ಮಾತ ಸೇರಿದು ನಮ್ಮ ಗೌಜಿನ ಊರ್ದು ಸೇರು ನಮ್ಮ ಜುಮಾದಿ ಅತ್ತಂಡ ನಮ್ಮ ಉಳ್ಳಾಯ ಈ ಸತ್ಯೊಳಗೆ ಭಾರಿ ಪ್ರೀತಿದ ಸೇವೆ ಅಂದು ಬಂಡ ಸಿರಿ ಎಡ್ಡೆ ಮೇಲೆ ಪುರಾಣಗ ಅದು ಇಂಚಿನ ಈ ನೆಟ್ ನಮ್ಮ ಈ ಮಣ್ಣಿಗೆ ಸಂಬಂಧಪಟ್ಟನ ಇಂಚಿನ ಒಂದು ಇತ್ತಂಡಲ್ಲ ಬತ್ತದು ಒಂಜಿ ಸೇವೆ ಒಂಜಿ ಸಂಕ್ರಾಂತಿ ದಾನಿ ಬತ್ತದು ಒಂಜಿ ನಿಂತದು ತಂಬಿಲ ಅವು ಅಂಚಿ ನೆಕ್ ನಾಗ ನಾವು ಅವು ಅವೇ ನೆಕ್ ನೇಮಗ ದುಂಬು ಕಾಂಡೆ ಗರ್ದೆದ ಇಲ್ಲಾಡ್ದು ಅರ್ ಮೈಯಿರ್ಬೋದು ನೀರು ಕಾಣತ್ತದು ಗರ್ದೆದ ನಾಗಮನಟ್ ಅದು ಅಲ್ಪ ತಂಬಿಲ ಅದು 5 ಬೊಕ್ಕ ಇಡೇ ಬರ್ತದೆ ಮುಲ್ಪ ನನಗೆ ಶುರು ಆಪು ನೆಂಚೆ ಅದು ಒಂಜಿ ಇಲ್ಲಾಗ ಒಂಜಿ ಆನಮ್ಯದ ಪ್ರಾಧಾನ್ಯತೆ ಕೊಡ್ತೀರಿ ವಿಶೇಷವಾಗಿ ನಂದೊಂದು ಇಜ್ಜಿ ನೇಲದ ಪಣ್ಣವು ಇಲ್ಲೇ ಜೋಕ್ಲಿಗೆ ಅವು ಒಂಜಿ ಕಾಂಡೆ ಆ ಪುಟ್ಟಕ್ಕೆ ತಂದು ಅವು ಕಾಂಡೆ 4 ಗಂಟೆಗೆ ಅಕ್ಲು ಅವಳು ಪೋಡು ಅವು ವಿಶೇಷವಾದ ಒಂಜಿ ಮದಿಮೆ ಆಪುನಾಗ್ಲಿ ಜೋಕ್ಲು ಆಪುನ ಬಾರಿ ಎಲ್ಲೆಲ್ಲಿ ಜೋಕ್ಲಿಯನ್ನು ಸಾಧಾರಣ ಇರು 30-40 ಜೋಕ್ಲಿಯಲ್ಲಿ ತಂದು ಬರ್ತದೆ ಒಂಜಿ ಪುಂಡಿ ಪಾಂಡವ ಬಾರಿ ವಿಶೇಷ ಸುತ್ತಮುತ್ತ ಇಂಚಿನ ಇತ್ತಂಡಲ್ಲ ಅವೇ ಮೂಲು ಹಿಡೆ ಬತ್ತದ ಒಂಜಿ ಸೇವೆ ಕೊರ್ದು ಪೋಪೇರು ಸಂಕ್ರಾಂತಿದ ಸೇವೆ ಕೊರ್ದು ಪೋಪೇರು ಯಾನು ತುಯಿನ ಇತ್ತೆ ಮಟ್ಟಡಿ 7 ವರ್ಷ ಡಾಯ್ನ ಅಂಡ ಜಾರುಂಡಾಯನ ಭಂಡಾರ ಹೊಲ್ತು ಬರ್ತಾನೆ
ಬಂಜಾರ ಬರ್ರೆದಾಲೆ ಬರ್ರೆ ದಾಲೇಜಿ ಕಟ್ಟುಕಟ್ಲೆದ ಸೇವೆ ಕಾಂಡೆದ ವೈಟ್ ಬತ್ತನು ಇಂಚಿನ ಐತನು. ವೀಕ್ಷಕ ಬಂಧುಗಳು ಬಾರಿ ವಿಶೇಷವಾದ ವೈದ್ಯಕೀಯವಾಗಿ ನಂಚಿತ್ತನ ಜವಾಬ್ದಾರಿ ಇತ್ತು ನಾಡ್ಲ ಪುಣ್ಯಕ್ಷೇತ್ರದ ಒಂದು ಜವಾಬ್ದಾರಿ ದೆತ್ತೊಂದಾಯ್ಬೇಕು ಮುಲ್ತ ಮಾತ ಕಟ್ಟುಕಟ್ಲೆಲ್ಲ ಸಾಂಗ್ಯವಾದ ನಡಪಾವು ನಂಚಿತ್ತನ ಪುಣ್ಯಾತ್ಮ ನಮ್ಮ ರೈತರು ಭಾರಿ ಪೊರ್ಲುಡು ನಮ್ಮ ಕ್ಷೇತ್ರದ ದೈವಳ್ನ ಬಗೆಟ್ ತೆರಿಪೈರ ನಮ್ಮ ಮಾತಿರ ತಿರ್ದೆ ಮಲ್ಲ ಸೊಲ್ ಮೇಲನೆ ಸಂದೇಶ. ನಮ್ಮೊಟ್ಟಿಗೆ ರಂದೀಪ್ ಕಾಂಚನ್ರ ಬಂಡ ದುಂಬುದ ಕಾಲುಡು ನಮ್ಮ ಮೂಲು ತುಳುನಾಡಿಡು ಮಾತಗಳೆಲ್ಲ ತಿರ್ತಿತ್ತಿನ ಗಜಮರನು ಮಿತ್ತು ಏರಾದ ಏರು ಕಡೆ ಚಂದ ಮಲ್ಪೋಡು ನಂಡ ಮೊಗವೀರ ಇರ್ಬೋದು ಅಕುಲಿಜ್ಜಂದೆ ಕೊಡಿಮರ ಏರ್ರೆಜ್ಜಿ ಪಾಪೆ ಬಂಡಿ ವೈಪೆರೆಜ್ಜಿ ಅಕುಲು ಬಂಡಿದ ಬಳ್ಳು ಕೈಕೊರನ ಮಾತ್ರ ಬಂಡಿ ದುಂಪೋಪನಿ ಮೂಲು ಇಲಾಲು ಬೊತ್ತ ಉಂಡ್ಲ ಮೊಗವೀರ ಸಮುದಾಯದ ಕುಲ್ನ ವಿಶೇಷವಾಗಿ ನಂಚಿತ್ತನ ಶ್ರಮ ಸೇವೆ ಉಂಡು. ಆ ಮೊಗವೀರ ಸಮುದಾಯದ ಪುನಿದಾಂತಿನ ಕಂಡೋಡು ಬೆನ್ನುಬೆನ್ಪನಂಚಿತ್ತನ ಮೊಗವೀರ ಸಮುದಾಯದ ಗೌರವಾನ್ವಿತ ರಣದೀಪ್ ಪಂಡೆ ಕಾಂಚನ್ರು ನಮ್ಮೊಟ್ಟಿಗೊಳ್ಳಿರು ಮತ್ತು ಜೀರ್ಣೋದ್ಧಾರದ ಆ ಸಮಿತಿಡು ಸಕ್ರಿಯವಾದ ಬೆಂತಿನಾರ 6 ಕ್ಷೇತ್ರದ ಬಗ್ಗೆ ತೆರಕು ಮಾಡದಡಿ ಗುಡ್ಡೆ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ 2007 ಆತಂಡು ಅವೇ ರೀತಿಯ ನಿರ್ದುಂಬು ಈ ಮುಲ್ತ ಹಿರಿಯರ ನೆಕಲು ನಡಪಂದು ಬರೋದಿತ್ತು ಈ ಪೂರ ಮುಲ್ತ ನೇಮ ಕಟ್ಟನ್ ಪೂರ ಇತ್ತೆ ಆ 5 ಬೊಕ್ಕ ಮೂಲ ಸಮಿತಿ ಮಲ್ತದು ಕೊಂಚ ಅಧ್ಯಕ್ಷ ಆದ 5 ಬೊಕ್ಕ ಸಮಿತಿದ ಕಾರ್ಯದರ್ಶಿ ಆದ ಪಾಡು ಇಂಚಿನ ಕೆಲವು ಸಮಿತಿ ಇಂಚಿನ ಪೂರ ಒಂಜಿ ಜವಾಬ್ದಾರಿ ಬರ್ಬೋದು ಪೂರ ಮಂತದ್ದು ಮತ್ತು ಊರ್ದಕಲು ಪೂರ ಸೇರಿದು ಮತ್ತು ಊರ್ದಕಲಿಗೆ ಮುಲ್ತ ಈ ಜಾತ್ರೆ ಬಂಡ ಭಾರಿ ಒಂದು ವಿಶೇಷವಾಯಿನ ಮುಲ್ಲ ಶಕ್ತಿ ಇತ್ತಿನ ಒಂಜಿ ಈ ಕ್ಷೇತ್ರ ಒಂದು ಕಾರ್ಣಿಕದ ಶಕ್ತಿ ಕ್ಷೇತ್ರ ಒಂದು ಅಂಚಾದಪ್ಪನಾಗ ಮೂಲು ನಮ್ಮ ಊರ್ದಕಲು ಪೂರ ಸೇರಿದು ಒಂಜಿ ಬಂಡಿ ಉತ್ಸವ ಮನ್ಪುಣ್ಣ ಭಾರಿ ಖುಷಿತ ಒಂಜಿ ವಿಷಯ ಅಂಚಾದಪ್ಪನಾಗ ಈ ಸಮಿತಿ ದಕ್ಕಲ್ಲ ಐಕ್ಬೋಡಾದು ಏಪ ಬಂಡಿ ಬರ್ಪುಣ ಒಂದು ಕಾತೊಂದು ಉಪ್ಪೇರು ಊರು ದಕ್ಕಲ್ಲ ಅಂತೇನೆ ಬಂಡಿ ಸಮಿತಿ ದಕ್ಕಲ್ಲ ಅಂತೇನೆ ಸಮಿತಿದು ಸರಿಯಾದ ಒಂಜಿ ತಿಂಗಳು ಮೀಟಿಂಗ್ಲು ಹಾಕೊಂಡು ಸಭೆ ಆದು ಐಕ್ ಪೂರ ಎಂಚಿನ ಪೂರ ವ್ಯವಸ್ಥೆ ಆವಡು ಅವೇನು ಪೂರ ಮೂಲು ಮಲ್ತದು ಪೂರ ಜವನೇರು ಮಲ್ತ ಸೇರ್ದು ಐಕ್ ಬೋಡಾಪಿನ ನೇಮಗು ನಡಪುನಂಚಿನ ಇಂಚಿನ ಪೂರ ವ್ಯವಸ್ಥೆ ಪೂರ ಅವೇನು ಪೂರ ಮಲ್ಪೇರು ಮುಲ್ಪದ ಅಲಂಕಾರ ಅದು ಪಡು ಮುಲ್ಪದ ಲೈಟಿಂಗ್ ಅದು ಪಡು ಅವನು ಪೂರ ವ್ಯವಸ್ಥೆ ಮುಲ್ಪ ಜವನೇರು ಪೂರ ಸೇರ್ದು ಒಟ್ಟಿಗೆ ಊರ್ದಾಗಲು ಸೇರ್ದು ಮಲ್ಪೇರು ಮುಲ್ಪ ಒಂಜಿ ಭಾರಿ ಖುಷಿತ ವಿಷಯ ಅಂಚನೆ ಮೂಲು ನಾಟಕ ಹಾಕೊಂಡು ಕೊಡಿ ಏರ್ದು ನಾಟಕ ಹಾಪಿನ ವ್ಯವಸ್ಥೆ 5 ಮೂಲ ಒಂಜಿ ವನಸ್ಥ ಅನ್ನಪ್ರಸಾದ ಕೊರ್ಪಿನಲ್ಲ ಒಂಜಿ ವ್ಯವಸ್ಥೆ ಮಾಡಿದೇರು ದುಂಬು ಪೂರ ಇತ್ತಜಿ ತುಂಬ ಸಮಿತಿ ಆಯ್ಬೇಕ ಪೂರ ಒಂದು ಪೂರ ಒಂಜಿ ಸೇರ್ಪಡೆ ಅಂದು ವನಸ್ಸು ಪೂರ ಕೊರ್ಪಿನಂಜಿನ ಒಂಜಿ ಅನ್ನಪ್ರಸಾದ ಕೊರ್ಪಿನಂಚಿನ ವ್ಯವಸ್ಥೆ ನಾಟಕ ಹಾಪಿನಂಜಿ ವ್ಯವಸ್ಥೆ ಜನ ಸೇರ್ನಂಜಿನ ವ್ಯವಸ್ಥೆ ಬೊಕ್ಕ ಕಾಂಡದ ನೇಮಗೊಂಜಿ ನಾಟಕ ಅದು ಮೂಲು ಉಂತ 5 ಗಂಟೆಗೆ ಮೂಲು ನೇಮ ಹಾಪಡು ಅಂದ ಆ ನಾಟಕ ಪೂರ ಆದು ಮೂಲೆ ಜನ ಗೊತ್ತಿಲ್ಲ ಅವೊಂಜಿ ವ್ಯವಸ್ಥೆ ಮೂಲ ಜವನೇರು ಪೂರ ಮಲ್ದೇರು ಅಂಚ ಅದು ಭಾರಿ ಒಂಜಿ ಎಡ್ಡೆ ವಿಷಯ ಮತ್ತು ಸಮಿತಿ ಒಂಜಿ ಮೂಲ ರಚನೆ ಎಂಕ್ಲೆಗೆ ಪೂರ ಭಾರಿ ಖುಷಿ ಆಗ್ತದೆ. ವೀಕ್ಷಕ ಬಂಧುಳೆ ಮೂಲು ನಡಪು ನಂಚಿತ್ತಿನ ಉತ್ಸವದ ಒಟ್ಟಿಗೆ ಭಾರಿ ಅದ್ಭುತವಾದ ರಂಗಕಲೆಗಳ ಪ್ರೋತ್ಸಾಹ ಕೊರಪುನಲ್ಕ ಮೂಲು ನಿರಂತರವಾದ ಪ್ರತಿ ವರ್ಷ ನಾಟಕ ನಡಪುಂಡು ಉಳ್ಳಾಯನೆ ಮುರಿದು ದುಂಬು ಆತ ಮಾತ್ರ ತಂದೆ ಮೂಲು ದೆಪ್ಪುಣಿ ಗುತ್ತುದಕುಲು ಯಜಮಾನಿಕೆಯನ್ನು ತುಯ್ಯರನ್ನಂಡ ಬಾಕಿ ಪೂರ ವ್ಯವಸ್ಥೆ ಆಕಲಿಗೆ ಬೆರಿತ ಹಂಗಾದಂಥದ್ದು ಮುಲ್ತ ಸಮಿತಿ ಮಲ್ಕೊಂಡು ಊರದು ಸೇರ್ನಂಚಿತ್ತಿನ ಊರದ ಮಹಾತ ಭಕ್ತರಿಗಳ ಅನ್ನ ಸಂತರ್ಪಣಾ ಸೇವೆಲ ಭಾರಿ ವೈಭವ ನಡಪುನಕ್ಕೆ ಪೂರ ಕಾರಣ ಆಯ್ನಂಚಿತ್ತನ ಸಮಿತಿದ ಮಾತ ಸದಸ್ಯರಿಗಳ ಮಾಡದಡಿ ಗುಡ್ಡ ಫ್ರೆಂಡ್ಸ್ ಬಂದು ಮುಲ್ಪ ಕ್ಲಬ್ ಉಂಟು ಅಲ್ಪ ಜವನೇರು ಅಕ್ಕಲು ಬರೋ ಮಸ್ತ್ ಸಕ್ರಿಯವಾದ ಬೇಲೆ ಮಲ್ಪು ಕಟ್ಟಿಲ್ದ ಲಾಸ್ಟ್ ಆಟ ಹಾಪಿನಿ ಮುಲ್ಪ ಮಾತ್ರ ಮೂಲೊಂಜಿ ಅದು 5 ಬೊಕ್ಕ ಆಟ ಅಂಚ ಲಾಸ್ಟ್ ಆಟ ಮೂಲೆ ಹಾಕ್ತೀನಿ ಉಳ್ಳಾಯನ ಮಾಡದ ಅಡಿ ಉಪ್ಪುನ ಪೂರ ಗುಡ್ಡೆ ಈ ಗುಡ್ಡೆದ ಕೊಡಿಟದ ಕಾಪುನಂಚಿತ್ತನ ಉಳ್ಳಾಯೇ ಜುಮಾದಿ ಬಂಟನ ಸಾನ್ನಿಧ್ಯೋಡು ಬಾರಿ ವಿಶೇಷವಾದ ಸೇವೆ ಮಲ್ಪುನ ಬಗೆಟ್ ಮಾತು ಸಮಿತಿದ ಬಗೆಟ್ ತೆರಿಪಾಯನಂಚಿತ್ತಿನ ರಣದೀಪ್ ಅಣ್ಣಗೆ ಸ್ವಲ್ಪ
ಕಾರ್ಣಿಕದ ಕ್ಷೇತ್ರಕ್ಕೆ ಸರಿಸುಮಾರು 81 ವರ್ಷದ ನಂಚಿತ್ತಿನ ಇತಿಹಾಸ ಉಂಟು. ಈಶ್ವರ ದೇವರೇ ಕಿರಾತಕ ರೂಪಡು ಪನ್ನಗ ಬೇಟೆಗಾರನ ರೂಪಡು ಕುದುರೆ ಏರ್ದು ಬೇಟೆ ಆಡೊಂದು ದುಂಬು ದುಂಬು ಪನ್ನಗ ಈ ಒಂಜಿ ಸುಂದರವಾಯಿನ ಚಿತ್ತಿನ ಪರಿಸರಗೂ ಮನಸೋತದು ಈ ಕ್ಷೇತ್ರಡು ನೆಲೆಯರ್ಪಣಿಪಿಚ್ಚಿತ್ತಿನ ಒಂಜಿ ಉಲ್ಲೇಖ ಉಂಟು. ಅರಸುಲಾಯನ ಒಟ್ಟಿಗೆ ಮೈಸಂದಾಯಿ, ಕೊಡಮಂತಾಯಿ, ಚಾರಂದಾಯ ಬಂಟಿ, ಕಾಂತೇರಿ ಚಿಮಾದಿ ಬಂಟಿ, ಬಬ್ಬರಿ, ಪಿಲಿಚಾಮುಂಡಿ ಈ ಕ್ಷೇತ್ರಡು ಉಲಾಯನ ಒಟ್ಟಿಗೆ ನೆಲೆ ಹಾತಿರಿ. ಧೂಮಾವತಿ ಬಂಟೆ ಪೇಜಾವರ ತಾರ ಬಲಿಯದ್ದು ಪಾಲ್ಗುಣಿ ಸುದೆ ಕಡೆತ್ತದು ದುಂಬು ಬನ್ನಗ ಗಾಣಿಗೆರ್ನ ಇಲ್ಲಲು ಅಲ್ಪ ವಿಶ್ರಾಂತಿ ಪಡೆದು ಅಲ್ತರದ ದುಂಬು ಬನ್ನಗ ಬೆಡಿಕೆರ ಇಲ್ಲಲು ವಿಶ್ರಾಂತಿ ಪಡೆದು ಅಲ್ತರದ ದುಂಬು ಬನ್ನಗ ಹುಟ್ಟಿಕೆರೆದ ಇಲ್ಲಲು ವಿಶ್ರಾಂತಿ ಪಡೆದು ದುಂಬು ಬತ್ತದ ಬನ್ನಗ ಅರಸು ಉಲ್ಲಾಯನ ಈ ಕ್ಷೇತ್ರಡು ಅರಸು ಉಲ್ಲಾಯಡ ಎಂಕು ಮುಲ್ಪ ನೆಲೆಕೊಡು ಪಂದು ಅನುಮತಿ ಪಡೆನಾಗ ಅರಸು ಉಲ್ಲಾಯನ್ನ ಒಂಚಿ ಮುಟ್ಟು ತಿರ್ತದೆ ಜುಮಾವತಿ ಬಂಟಾಗ ನೆರೆಯಾರೆ ಅನುಮತಿ ಕೊರಿಯರಿ ಅಂಚನೆ ಜುಮಾದಿ ಬಂಟೆ ಈ ತಿತ್ತದ ಹಾಕಿಮಾರ್ ಕಂಡಡು ಇಂಕ್ ಬಂಡಿ ಉತ್ಸವ ಅವರು ಬಂದು ಅರಸುಲ್ಲಾಯಡ ಅನುಮತಿ ಪಡೆದು ಈ ಕ್ಷೇತ್ರಡು ಧುಮಾವತಿ ಬಂಡೆಲ ಈ ಕ್ಷೇತ್ರಡು ನೆರಹಾದು ಉಲ್ಲೇರ್ಪಣಿಪಿಂಚಿತ್ತಿನ ಒಂಜಿ ಪುರಾಣಡು ಉಲ್ಲೇಖ ಉಂಡು. ಒಂದು ಈ ಕ್ಷೇತ್ರದ ದೈವದ ಹಿನ್ನೆಲೆ. ಹರಿ ಓಂ. ವೀಕ್ಷಕ ಬಂಧುಳೆ ಮಾಮಲ್ಲ ಕಾರಣಿಕದ ಮಾಡ್ದಾಡಿ ಗುಡ್ಡದ ಒರಿ ಉಳ್ಳಾಯೇ ಜುಮಾದಿ ಬಂಟೆ ಅಂಚಿನ ಪರಿವಾರ ಸತ್ಯುಳ್ನ ಪುಣ್ಯ ಸನ್ನಿಧಾನಗಳು ನಮ್ಮ ಈ ಕ್ಷೇತ್ರದ ವೈಭವ ಅವು ಪಂಡದ ಸುದೇಜ್ಜಿ ಏರಿಪಿ ಕೊಡಿ ವೈಪಿ ಬಂಡಿ ಪಾಪೆ ಬಂಡಿನ ಪಡೆಯೊಂದು ಬತ್ತನಂಚುತ್ತಿನ ಮಾಮಲ್ಲ ಕಾರಣಿಕದ ಜುಮಾದಿ ಬಂಟನ ಪುಣ್ಯ ಸನ್ನಿಧಾನಡು ನಂಗೆ ಬಾರಿ ವಿಶೇಷವಾದ ಅನುಗ್ರಹ ಹಿಂಚಂದಕೆಂಡ ಸಂತಾನದ ಅಂತಿನಗಳಿಗೆ ಸಂತಾನ ಪ್ರಾಪ್ತಿ, ಆರೋಗ್ಯ, ವಿದ್ಯಾಭ್ಯಾಸ ಮಾತ ವಿಭಾಗೊಡ್ಲ ಪೂರ್ಣ ಅನುಗ್ರಹ ಕೊರ್ಪನಂಚಿತ್ತಿನ ಕಾರಣಿಕದ ಶಕ್ತಿಲು ಇಂಚಿತ್ತಿನ ಈ ನೆಲಟ್ಟು ಬಾರಿ ಅದ್ಭುತವಾಯಿನಂಚಿತ್ತಿನ ಉಳ್ಳಾಯನ ಉತ್ಸವ ನಡತದಾಯಿ ಬೊಕ್ಕ ಭಾರಿ ಪೊರ್ಲುದ ಒಂಜಿ ಸೇವೆ ಮೂಲ ಮೈಸಂದಾಯಗೆ ನಡಪುಂಡು ಐದು ಬೊಕ್ಕ ಕಟ್ಟುಕಟ್ಲೆದ ಸೇವೆ ಜಾರಂದಾಯಗ ಅಂಚನೆ ಜುಮಾದಿ ಬಂಟಗ ಪರಿವಾರ ಸತ್ಯ ನಡಪುಂಡು ರಾತ್ರಿ ವೈಭವದ ಬಂಡಿನೇ ಮಹೋತ್ಸವ ಜುಮಾದಿ ಬಂಟಗ ಬಂಡಿದ ಕಂಡೋಗು ಜತದು ಪಾಪೆಯ ಬಂಡಿನ ಒಯ್ತದು ಐತೊಟ್ಟಿಗೆ ಬಂಡಿ ಒಯ್ತದ ಆಪಿನಂಚಿತ್ತನ ಉತ್ಸವ ಅಲ್ತಿರ್ದೆ ಬಂಟನ ವಿಶೇಷವಾದ ಪೇರು ಬರಿಯರೆ ಕಡಪುಣ್ಣಂಚಿತ್ತನ ಅದ್ಭುತವಾಯಿನಂಚಿತ್ತಿನ ಸಾನ್ನಿಧ್ಯ ಒಂದು ಮೂಲ ವಿಶೇಷವಾದ ನಮ್ಮ ವೈದ್ಯರು ಯಜಮಾನಿಕೆ ತೊಂದವೇನು ನಡಪ ಒಂದುಲ್ಲೇರು ಒಂಜಾತು ಗುತ್ತು ಬರಿಕೆಲ್ಲ ಮೂಲುಳ್ಳೇರು ಮೂಲೊಂದು ವಿಶೇಷವಾದ ಆರ್ನ ಬದುಕದ ಅನುಭವದ ಕಥನ ಆರು ಬಣ್ಪೇರು ಆರ್ನ ವೈಯಕ್ತಿಕ ಬದುಕಡೆ ಜುಮಾದಿನ ಅನುಗ್ರಹ ಉಳ್ಳಾಯನ ಅನುಗ್ರಹ ಏತಿತ್ತಿನ ಕೆಂಡ ಡಯಾಲಿಸಿಸ್ ಆಪುನಂಚಿತ್ತನ ತನ್ನ ಧರ್ಮಪತ್ನಿಗೆ ಅವೇನು ಟ್ರಾನ್ಸ್ಫರ್ ಮಲ್ಪನಂಚಿತ್ತನ ಪಗಪ್ಪನಂಚಿತ್ತನ ಸಂದರ್ಭಡು ಮೇರು ಐಕ ಬೋಡಾಪುನಂಚಿತ್ತಿನ ಸರಿಯಾಯಿನಂಚಿತ್ತಿನ ಕಿಡ್ನಿ ತಿಕ್ಕುನಂಚಿತ್ತನ ಸಂದರ್ಭ ಆ ಸಂದರ್ಭಡು ಮೇರು ತನ್ನ ಜೀವನೇ ಮೇರಿನ ಕೈಟದಿ ಒಂದು ಪೋಪುನಂಚಿತ್ತಿನ ಪೊರ್ತಾವು ಹೊಂದಾಣಿಕೆ ಆಪುಂಡ ಇಜ್ಜ ಪಣಪನಂಚಿತ್ತನ ಯೋಚನೆ ಇತ್ತಂಡು ಕಾರ್ಡು ಕುಲ್ಲೊಂದು ವಿಮಾನದಡೆ ಪೋಪುನ ಸಂದರ್ಭಡು ಮುಲ್ತ ಪ್ರಧಾನ ನೇಮ ಕಟ್ಟು ನಾರಾಯಣಂಚಿತ್ತಿನ ಮನೋಹರ್ ಪಂಬದಿರ್ನ ಕರೆ ಬರ್ಪುಂಡಿಗೆ ದಾನೆ ಕರೆ ಮಲ್ತಾರ ಕೇನ್ನಗ ಡಾಕ್ಟರ್ ಕೇನ್ಗೆ ದಾನೆ ಕರೆ ಮಲ್ತಾರಿಂದ ಕೇನ್ನಗ ದಾಲಜ್ಜಿ ಯಾನೊಂಜಿ ದೇವರಿಗೆ ಬೊಲ್ಪುದಿದು ಜಾರಂದಾಯನ ಎನ್ನಿದು ಆ ಜುಮಾದಿನ ಎನ್ನಿದು ಉಳ್ಳಾಯನ ಎನ್ನಿದು ಯಾನು ಇರಿಗೊಂಜಿ ಕರೆ ಮಲ್ಪುಗಂದ ಆಂಡದ ನಿಕ್ಲೆ ಅಂದ್ ಬಂಡರಿಗೆ ಉಳ್ಳಾಯಗ ಜುಮಾದಿಗೆ ಜಾರಂದಾಯ ಕೈ ಮುಗಿದು ಇರೆಗೆ ಕರೆ ಮಲ್ಪುಗಂದ ಎನ್ನಗ ಮೇರ್ನ ಉಡಲ್ಡು ಎಕ್ಕಂದೆಲಿತ್ತಿನ ಜಾರಂದಾಯ ಜುಮಾದಿ ಕಾರ್ಣಿಕದ ಉಳ್ಳಾಯ ಎಂಕ್ಲಿನ ವಾರೀತಿ ಒಂದು ನಡಪ ಒಂದು ಯೋಚನೆ ಇತ್ತಂಡು ಅದ್ಭುತವಾದ ಆ ಒಂಜಿ ಎಂಚಿನ ಕಿಡ್ನಿ ತಿಕ್ಕೊಂಡ ಭಾರಿ ಪೊರ್ಲು ಹೊಂದಾಣಿಕೆ ಅಂಡು ಇನಿಕ್ಕಲ ಆರೋಗ್ಯವಂತರಾದ ಇತ್ತದು ಆ ಸತ್ಯುಳ್ನ ಸೇವೆನ ಕಣ್ಣನಿಲ್ಕೆ ತೂಪುವವನಂಚಿತ್ತಿನ ಭಾಗ್ಯ ಕೊಡ್ತಿರಂದು ಉಳ್ಳಾಯ ಎಂದ ಪನ್ನಗ ಡಾಕ್ಟರ್ನ ಕನ್ನಡ ನೀರು ಬರ್ಪುಂಡು ಕೈ ರೋಮಾಂಚನ ಆಪುಂಡರಿಗೆ ಅರಿವಿನ ಪನೇರೆ ಬಿಡ್ಚವ ನಮಡ ಪನೊಂದುಲ್ಲೇರಿ ಇಂಚ ಕಾರಣಿಕ ಇಂಚಿತ್ತಿನ ಮಸ್ತ್ ಕಾರಣಿಕಂಡಪ್ಪನಂಚಿತ್ತಿನ ಪುಣ್ಯಕ್ಷೇತ್ರ ಈ ನಡಕ ಬೈದ ಮುಲ್ತ ಉಳ್ಳಾಯನ ಆಶೀರ್ವಾದ ಅನುಗ್ರಹ ಜುಮಾದಿ ಬಂಟನ ಕೃಪೆ ಮುಲ್ತ ಪರಿವಾರ ಸತ್ಯನ ಅನುಗ್ರಹ ನಂಕಿಪ್ಪಡೆ ಪಡೆದು ಪಂಡೊಂದು
ಇನ್ನಿತ ಭಾರಿ ಪೊರ್ಲ ಕಂಠದ ದೈವದ ನಡೆ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತೆಲ್ಲ ಚುಕ್ಕಿದೆ ಒಂದೆಲ್ಲ ಮಾತಿರಗ್ಲ ಸಲ್ಲ